ಪ್ರಕಾಶ್ ಅವರೇ ಹಾಯ್, ಗುಡ್ ಮಾರ್ನಿಂಗ್. ಟೀ ಆಯಿತಾ? ಟೀ ಕುಡಿದ್ರಾ? ಏನು ತಿಂಡಿ? ಟೀ ಆಯಿತು, ನಿಮ್ಮದು? ನಂದು ಕೂಡ ಆಯಿತು. ಯಾರಿದು? ಇದು ನಾನು ಕೃಷ್ಣಣ್ಣ. ಹಾಯ್. ಮನೆಯಲ್ಲೆಲ್ಲ ಹೇಗಿದ್ದಾರೆ? ಮನೆಯಲ್ಲೆಲ್ಲ ಆರಾಮ. ನಿಮ್ಮ ಮನೆಯಲ್ಲಿ ಹೇಗಿದ್ದಾರೆ? ಏನು ತಿಂಡಿ ಇತ್ತು? ಲೈಕ್ ಕೊಡಬೇಕಾ? ನಿಮ್ಮಿಷ್ಟ ಕೃಷ್ಣಣ್ಣ. ಟೀ ಆಯಿತಾ ನಿಮ್ಮದು? ಎಷ್ಟು ತಿಂಡಿ ತಿಂದ್ರಿ? ಹಾಯ್ ಕೃಷ್ಣಣ್ಣ ಅಂತ ಪ್ರಕಾಶ್ ಅವರು. ಹಾಯ್ ಪ್ರಕಾಶ್ ಅಣ್ಣ ಅಂತ ಹೇಳ್ತಿದ್ದಾರೆ ನೋಡಿ. ಪ್ರಕಾಶ್ ಅವರೇ ನಿಮಗೆ ಹಾಯ್ ಹೇಳ್ತಿದ್ದಾರೆ. ಮತ್ತು ಹೇಳಿ, ಏನು ವಿಶೇಷ? ಮಳೆ ಉಂಟಾ ನಿಮ್ಮ ಕಡೆ? ಬಿಸಿಲು ಉಂಟಾ? ಬರ್ತೀನಿ ಭಾಗ್ಯಶ್ರೀ, ಕೆಲಸ ಇದೆ, ಮತ್ತೊಮ್ಮೆ ಬರ್ತೀನಿ. ಓಕೆ ಕೆಲಸ ಮಾಡಿ ಆಯಿತಾ? ಕೆಲಸ ಇದ್ದು ಕೂಡ ಬಂದು ಸಪೋರ್ಟ್ ಮಾಡಿದ್ದೀರಾ, ಥ್ಯಾಂಕ್ ಯು ಸೋ ಮಚ್. ಬಿಸಿಲು ಇದೆ, ಹೌದಾ? ಗುಡ್ ಮಾರ್ನಿಂಗ್. ಯಾರಿಗೆ? ನಂಗ? ವೆರಿ ಗುಡ್ ಮಾರ್ನಿಂಗ್. ಇವರು ಮನೆಯಲ್ಲಿದ್ದಾರೆ, ಎಲ್ಲರೂ ಚೆನ್ನಾಗಿರುತ್ತಾ? ಇವರು ಮನೆಯಲ್ಲಿದ್ದರೆ ಎಲ್ಲರೂ ಚೆನ್ನಾಗಿರುತ್ತಾರೆ, ಹೌದಲ್ಲ? ಅಯ್ಯೋ, ಇದು ಎಂಥ ಸಪೋರ್ಟ್ ನಂದು. ಹೌದಾ? ಚಾ ಅಂಡ ಕೃಷ್ಣಣ್ಣ ಅಂತ. ಯಾರು ಇದು? ಪ್ರಕಾಶ್ ಅವರು. ಸ್ವಾತ್ಯಕ್ಕ ಹಾಯ್ ಹಾಯ್. ಏಂಜಲ್ಲರು ನಾಯಿ ಬೇರೆ ಬರ್ತೀನಿ ಇಜ್ಜಿ ಕೃಷ್ಣಣ್ಣನ ಆಗ್ತಿದ್ದಾರೆ. ಲೈಕ್ ಡನ್, ಥ್ಯಾಂಕ್ ಯು. ಹಾಯ್ ಕೃಷ್ಣಣ್ಣ ಅಂತ ಸ್ವಾತ್ಯಕ್ಕ. ಪಪ್ಪಿ ಏನು ಮಾಡ್ತಿದ್ದೆ ಕೃಷ್ಣ ಅವರಂತ ಪ್ರಕಾಶ್ ಅವರು. ಸ್ವಾತ್ಯಕ್ಕ ಚಾ ಅಂಡೆ ದಾದಿ ತಿಂಡಿ. ಜಸ್ಟ್ ಬ್ರದರ್ ಹಾಯ್ ಹಾಯ್, ಗುಡ್ ಮಾರ್ನಿಂಗ್. ಹಾಯ್ ಸ್ವಾತಿ ಅವರೇ ಅಂತ ಪ್ರಕಾಶ್ ಅವರು. ಚಾಂಡ್ ಪ್ರಕಾಶ್ ಅಣ್ಣ ಇರ್ನಾಂಡಿಗೆ ಏನಂದ್ರೆ ನಮಸ್ತೆ, ಶುಭೋದಯ. ನಿಮಗೂ ಕೂಡ ಶುಭೋದಯ ರಾಜ್ಕುಮಾರ್ ಅಣ್ಣ. ಟೀ ಕುಡಿದ್ರಾ? ಏನು ತಿಂದ್ರಿ? ಸ್ವಾತಿ ಸಿಸ್ ಅಂತ ಜಸ್ಟ್ ಬ್ರದರ್. ಪ್ರಕಾಶ ದರ್ಶನ್ ನಮಸ್ತೆ ಅಂತ ರಾಜ್ಕುಮಾರ್ ಅಣ್ಣ. ಹಾಯ್ ಸ್ವಾತ್ಯಕ್ಕ ಅಂತ ಕೃಷ್ಣ ಅಣ್ಣ. ರಾಜ್ಕುಮಾರ್ ಬ್ರೋ ಹಾಯ್ ಅಂತ ಜಸ್ಟ್ ಬ್ರದರ್. ಹಾಯ್ ಪ್ರಕಾಶ್ ಅಂತ ಸ್ವಾತ್ಯಕ್ಕ. ಹಾಯ್ ಜಸ್ಟ್ ಅಂತ ಸ್ವಾತ್ಯಕ್ಕ ಹೇಳಿದ್ದಾರೆ. ಹಾಯ್ ಜಸ್ಟ್ ಬ್ರದರ್. ಇದೆಂತ ಇಷ್ಟೇನಾ? ಮುಂದೆ ಹೋಗಲಿ. ಮೂರ್ತಿ ಭಟ್ರೆ ನಮಸ್ತೆ ಅಂತ ರಾಜ್ಕುಮಾರ್ ಅಣ್ಣ. ಸೂಪರ್ ಲೈವ್, ಥ್ಯಾಂಕ್ ಯು. ಹಾಗೆ ಲೈಕ್ ಕೊಟ್ಟಿಲ್ಲ ಅಂದರೆ ಲೈಕ್ ಕೊಡಿ. ಜಸ್ಟ್ ನಮಸ್ತೆ ಅಂತ ರಾಜ್ಕುಮಾರ್ ಅಣ್ಣ. ಹಾಯ್ ರಾಜ ಅಣ್ಣ ನಮಸ್ತೆ ಅಂತ ಕೃಷ್ಣ ಅಣ್ಣ. ಮತ್ತು ವಿಶೇಷ ಸ್ವಾತ್ಯಕ್ಕ ಓಲ್ಪಯರು ಚಾ ಬರಿಯರಿಗೆ ದಾದಿ ತಿಂಡಿ. ಅರೆ ನಾ ಕೆಬಿಕ್ ದಾದ ದೀತಾರಿಗೆ ಕೆಬಿಕ್ ದಾದ ತಿಂಡಿ ಕೃಷ್ಣ ಅಂತ ಸ್ವಾತ್ಯಕ್ಕ. ಮೂರ್ತಿ ಬ್ರೋ ನಮಸ್ತೆ ಅಂತ ಜಸ್ಟ್ ಬ್ರದರ್. ಒಂದು ಆನೆ ನಮಸ್ತೆ ದುಂಪು ಒಂದುಂಟು ಬೇಗ ಆತಿರ್ಲಿ ಒಂಜಿ ಬುಡ್ರು ಉಂಡುತ್ತಲ್ಲ. ಸಪೋರ್ಟ್ ಥ್ಯಾಂಕ್ ಯು. ಎಂಕು ರೊಟ್ಟಿ ಅಂದೆ
ಸೂಪರ್ ಥ್ಯಾಂಕ್ ಯು ಜಸ್ಟ್ ಬ್ರದರ್. ಎಂಕ್ ಉಪ್ಪಿಟ್ಟಿತ್ತಂಡಿ ರಾಜ್ಕುಮಾರ್ ಅಣ್ಣ ಇರೇದಾದೆ ಮಸಾಲೆ ದೋಸೆ ಇಡ್ಲಿ ವಡೆ ಅದಿತ್ತು. ಕೃಷ್ಣಣ್ಣಗದ ಅದೇ ತಿಂಡಿ ಪಂಡಾರದಲ್ಲ ಇಜ್ಜತೆ. ಸೂಪರ್ ಥ್ಯಾಂಕ್ ಯು ಸತ್ಯಕ್ಕ. ಭಾಗ್ಯಕ್ಕ ನಮಸ್ತೆ ಅಂತ ಜಸ್ಟ್ ಬ್ರದರ್. ನಾಯಿ ಬೆರಿವತ್ತನದ್ದು ನಾಯಿ ಏನಾನ್ ಬೆರಿವತ್ತಿನತ್ತು ಅವು ಇಲ್ಲಾಗ ಜನ ಬತ್ತೀರು ಅಕ್ಲೆ ಕುರಿತು ಎನ್ನ ಇಲ್ಲದ ನಾಯಿ ಎಂಕದು ಏನಂದಾಯಿ ಬೆರಿವತ್ತು ನಂದಿ ಎಂಕ್ ಪೆಲಕಾಯಿ ದೋಸೆ ಅಂದ ಟಿಫನ್ ಏನು ಇರೇಗ ಎಂಕೊಂದಿ ಉಪ್ಪಿಟ್ಟಿತ್ತಂತ. ಸೂಪರ್ ಥ್ಯಾಂಕ್ ಯು. ಎಂಕ ಪೂರಿ ವಾ ವಾ ಸೂಪರ್. ಪೂರಿ ಗಸಿ ಮತ್ತೆ ಪಟಪಟ ಅಂತ ಲೈಕ್ ಕೊಡಿ, ಪಟಪಟ ಅಂತ ಕಮೆಂಟ್ ಮಾಡಿ. ನೈಸ್ ಲೈವ್ ಥ್ಯಾಂಕ್ ಯು. ಓಡಿಪೋಯಿರ್ಪೂರು ಬಲ್ತೇರ ಎನ್ನ ಲೈವ್ಗೆ ದಾದ ಪ್ರಾಬ್ಲಮ್ಮು ಇರ್ನ ಲೈವ್ಗೆ ದಾದ ಪ್ರಾಬ್ಲಮ್ ಪಂಡ ದಾದಿ ಕಮೆಂಟ್ ತೋಜ್ಜಿಂದ ಓಪನ್ಲೆ ಪ್ರಾಬ್ಲಮ್. ನೈಸ್ ನೈಸ್ ಥ್ಯಾಂಕ್ ಯು ಜಸ್ಟ್ ಬ್ರದರ್. ಕಮೆಂಟ್ ಶೋ ಅಪ್ಪುಜಿ ಹೌದಾದ ಪ್ರಾಬ್ಲಮ್ ನೆಟ್ವರ್ಕ್ ಪ್ರಾಬ್ಲಮ್ ಅತ್ತ. ಶಶಾಂಕ್ ಅವ್ರು ಬಂದರು. ಹಾಯ್ ಶಶಾಂಕ್ ಅವರೇ, ಹೇಗಿದ್ದೀರಾ ಚೆನ್ನಾಗಿದ್ದೀರಾ? ಹಾಂ ನಾನು ಚೆನ್ನಾಗಿದ್ದೇನೆ, ನೀವು ಹೇಗಿದ್ದೀರಾ? ತಿಂಡಿ ಮಾಡಿದ್ರಾ? ತಿಂಡಿ ಆಯಿತು, ನಿಮ್ದಾಯ್ತಾ? ಏನು ತಿಂಡಿ ಇತ್ತು? ಟೀ ಆಯಿತು ಅಂತ ಇಂಚಿನ ಮಾತಲ ಪ್ರಾಬ್ಲಮ್ ಪಂಡ. ಹೇಮಂತ್ ಅವರು ಹಾಯ್ ಅಂತ ಹೇಳ್ತಿದ್ದಾರೆ. ಶುಭ ಮುಂಜಾನೆ, ನಿಮಗೂ ಕೂಡ ಶುಭ ಮುಂಜಾನೆ. ಹೈಡಲ್ಲಿರೋರು ಬಂದು ಲೈಕ್ ಮಾಡಿ, ಇವರಿಗೆ ಸಪೋರ್ಟ್ ಮಾಡಿ ಅಂತ ಹೇಳ್ತಿದ್ದಾರೆ. ಸ್ವಾತಿ ಅಕ್ಕ ಏರ್ನ ಲೈವ್ದ ಪ್ರಾಬ್ಲಮ್ಮು ದಾದ ಪಂಡ ಏನೇನು ಪನೋಡ್ಯಾನ್. ಹಾಂ ಹಾಯ್ ಯಕ್ಷ ಅವರಂತ ಒಲ್ಪೊಲ್ಲರ್ ಯಾನಿಲ್ಲಳ್ಳಿ ಸೂಪರ್ ಅತಿ ಉತ್ತಮವಾದ ಲೈವು. ಸ್ವಾತಿ ಕೋಪ ಅಂತ ಹೇಳ್ತಿದ್ದಾರೆ. ಅತಿ ಉತ್ತಮವಾದ ಲೈವ್ ಥ್ಯಾಂಕ್ ಯು ಯಕ್ಷ ಅವರೇ. ಗುಡ್ ಮಾರ್ನಿಂಗ್ ಕೊಟ್ರೇಶ್ ಅವರೇ, ಹಾಯ್ ಹಾಯ್ ವೆರಿ ಗುಡ್ ಮಾರ್ನಿಂಗ್. ಮುದ್ದು ಪಂಡ ಆಂಡ ಲೈವ್ ಡೇ ಎಂಚ ಪನ್ಪುನ್ ಪನ್ಲೆ ಇರಿಗ್ ಅತಿ ಉತ್ತಮವಾದ ಲೈವ್ ಲೈಕ್ ಡನ್ ಅಂತ ಹೇಳ್ತಿದ್ದಾರೆ ಕೊಟ್ರೇಶ್ ಅವರು. ಥ್ಯಾಂಕ್ ಯು. ಚಾನಲ್ ಇದ್ದರೆ ಹೇಳಿ ಆಯಿತಾ. ಸ್ವಾತಿ ಏಪಗಲ ಕೋಪ ಉಳ್ಳೇರು ಅಂದ ಹೇಮಂತ್. ಹೇಗಿದ್ದೀರಾ, ಚೆನ್ನಾಗಿದ್ದಾರಾ ಸ್ವಾತಿ ಸಿಸ್ಟರ್ ಅಂತ ಶಶಾಂಕ್ ಅವರು. ಯಾರು ಲೈವ್ದ ಒಂಜಿ ವಿಷಯ ಪನೊಲಿ ಅನ್ ಸ್ವಾತಿ ಅಕ್ಕ. ಸ್ಕಿಪ್ಪು ಓಲಿಯ ಸ್ಕಿಪ್ಪು ಈ ಜನ ಓಲ್ ಸ್ಕಿಪ್ಪು ಅನ್ನೋದು. ಒಂದು ಸೇರು ಉಪ್ಪಿಟ್ಟು ತಿಂದಾರ, ಒಂದು ಸೇರಿ ಅಜ್ಜಿ ಇರ್ತೀನಿ. ದಾದ ಕೋಪ ಹೇಮಂತ್ ಬನ್ನದಲ್ಲಿ ಸ್ವಾತಿ ಅಕ್ಕ ಬ್ಲಾಕ್ ಮಲ್ತೇರು ಸ್ವಾತಿ ದಾದ ಗೊತ್ತಂಡೆ ಕರೆಕ್ಟ್ ಬಾಳ್ತಾರಂಡ ಏರ್ಲ ಬ್ಲಾಕ್ ಮಲ್ಪುಜೇರು ಹೇಮಂತ್ ಗೊತ್ತಾಂಡೆ. ನಮ್ಮ ಒಂಚೂರು ಲೈವ್ಡ್ ಪಾತೆರ್ನ ಕರೆಕ್ಟ್ ಪಾತೆರೋಡಪ್ಪನು ಬೇತಕ್ಲೆ ಪ್ರಾಬ್ಲಮ್ ಅವರ ಬಲ್ಯತೆ ಗೊತ್ತಾಂಡೆ. ಹಾಯ್ ಕೊಟ್ರೇಶ್ ಅವರೇ ಅಂತ ಸ್ವಾತಿ ಅಕ್ಕ. ಕೊಟ್ರೇಶ್ ಅವರೇ ಚಾನಲ್ ಇದ್ದರೆ ಹೇಳಿ. ದಾದ ಪಂಡೆಯಾನ ಗೊತ್ತು ಜಾನತ್ತೆ ಯಾನ್ ಕೆಲವು ಕಮೆಂಟ್ ತೂನಾಗ ಎಂಕ ಕೆಲವು ಅಂದ ಜಾಂಡ ಆರ್ನ ಲೈವ್ಡು ನಾನು ಸರಿ ಮಾತಾಡ್ತೇನೆ. ಕೆಲವು ಕಮೆಂಟ್ ತೂನಾಗ ಎಂಕ ಅಂದಾಜ ಪುನಲ್ಪ
ಸರಿ ಪೂಜಿ ದಯಬಂಡ ಒಂಜಿ ಲೈವ್ ಎಡ್ಡೆಡ್ ಬೋಡತೆ ಆ ಲೈವ್ನ ಹಾಳು ಮಲ್ಪರ ಬಲ್ಲಿ ಅಪ್ಪಲ್ಲ. ನಾನು ಸರಿ ಮಾತಾಡ್ತೇನೆ, ಹೌದು. ಕೆಲವರನ್ನು ಹೇಳಿದ್ದು ಕೃಷ್ಣಣ್ಣ, ಕೆಲವು ಕಮೆಂಟನ್ನು ಹೇಳಿದ್ದಷ್ಟೇ. ಬೇಕಾದರೆ ಸಪೋರ್ಟ್ ಮಾಡಲಿ, ಎಷ್ಟು ಕೂಡ ಸಪೋರ್ಟ್ ಮಾಡಲಿ. ಅದು ಬಿಟ್ಟು ಅಲ್ಲಿ ಒಂದು ಜಗಳ ತಂದು ಹಿಡಿದು ಅದೆಲ್ಲ ಸರಿಯಲ್ಲಲ್ಲ. ನಾನು ಯಾಕೆ ಇಲ್ಲಿಗೆ ಬಂದೆ? ನೀವು ಫ್ರೀ ಇದ್ದರೆ ಅದಕ್ಕೆ ಇಲ್ಲಿಗೆ ಬಂದ್ರಿ, ಮತ್ತೆ ಯಾಕೆ? ಯಾನು ಶಾಂತಕ್ಕಡ ಪಾತ್ರನು ಎಪ್ಪಲ್ಲ ಕೋಪಡು ಬೊಕ್ಕ ಒಟ್ಟುಗೊಲ್ಲ ಅವು ಪ್ರಶ್ನೆ ಅದು. ಕೆಲವು ಕಮೆಂಟ್ ಆ ರೀತಿ ಇಪ್ಪುಡು. ನಿಹಾ ಅಕ್ಕಡಕ್ಕೆ ಇಲ್ಲೇ ಓಕೆ ಓಕೆ. ನನಗೆ ಕೆಲಸ ಎಂತ ಇಲ್ಲಿ ನಿಮಗೆ ಭಜನೆ ಮಾಡೋದು. ಆರ್ನ ಲೈವ್ ಉಡ್ಯಾನು ಸ್ಟಾರ್ಟಿಂಗ್ ಹಿಡ್ದಿಂಚ ತಗೊಂಡು ಪಂಡ ಯಾನು ಎಪ್ಪ ಆರ್ನ ಲೈವ್ಗೆ ಬರ್ತದೆ ಆ ಟೈಮ್ ಒಂದು ಲೈವ್ ತೂವರ ಪತ್ತೇನ ಕೆಲವು ಕಮೆಂಟ್ ಅಂಚೆ ಎಪ್ಪುಡು. ನನಗೆ ಎಂತ ಆಗಿದೆ, ನಿಮಗೆ ನಿದ್ದೆ ಬಂದಿದೆ ಬಾಯಿ ಅಂತ ಹೇಮಂತ್ ಅವರು. ಮುದ್ದೆ ಎನ್ನಲ್ಲ ಇವಿಡ್ದಾದ ಪ್ರಾಬ್ಲಮ್ ಪನ್ಲೆ ಪ್ರಾಬ್ಲಮ್ ಮಸ್ತ್ ಉಂಡಿ ಸ್ವಾತ್ಯ ಬ್ಲೂ ದೆಪ್ಲೆ ಅನ್ನು ಸುರುವಾಂಡ. ಯಾನ್ ಇರೆಗೆ ಒರಿಯಾಗ ಪನ್ನೆ ಅತ್ತೆ ಹೇಮಂತ್ ಇರೆ ಇಂಚಪುರ ಪಂಡ ಬ್ಲೂ ದೆತ್ ಹೈಡ್ ಮಲ್ತು ಬಿಟ್ಟ ಎಂಕ ಅವಪುರ ಒಂದಿಜ್ಜಿ ಸ್ವತೆಕ್ಕ ಬಂದ್ರ ಅಂತ ಸ್ವತೆಕ್ಕ ಬಂದರ ಅಂತ ಕೃಷ್ಣಣ್ಣ. ಯಾನ್ ಸಬ್ ದೆಪ್ಪೊಡೆ ಅವು ಈರ್ನ ಇಷ್ಟ ಈರೇನ ಅಡಿಕೆ ನೋಡಿಂದಿಜ್ಜಿ ದಯಬಂಡ ಅವು ನಿಕ್ಲ್ನ ಇಷ್ಟ. ನಿಕ್ಲು ಸಬ್ ಮಲ್ದಾರ ನಿಕ್ಲು ದೆಪ್ಪನ ಬಿಟ್ಪುಂಡ ನಿಕ್ಲ್ನ ಇಷ್ಟ. ಏರೆಗ್ಲ ಒತ್ತಾಯ ಇಜ್ಜಿ ಇಷ್ಟ ಎದ್ನಗಳು ಬರ್ಪೇರು ಬಿಡ್ಪೇರು ಅತ್ತೆ ಕೃಷ್ಣಣ್ಣ ಯಾನ್ ಕರೆಕ್ಟ್ ಬಂಡೇನ ಪಲ್ಲೆ ಅತ್ತೆ ಸ್ವಾತ್ಯಕ್ಕ ಒತ್ತಾಯ ಇಜ್ಜಿ ಏರೆಗ್ಲ ನಮ್ಮ ಒಂಜಿ ಕೆಲವು ಪಾತೆರನ್ನು ಪನ್ಪ ಅವು ಕೆಲವರಿಗೆ ಇಷ್ಟ ಆಪುಜಿ ಅದ ಪರ. ನಿಖಲ್ ಪಾತಿರ್ಲೆ ಇಪ್ಪಲ್ಲ ಓಕೆ ಹಿಡ್ದದುಂಡು ಸಬ್ ದೆಪ್ಪನಂಡ ದೆಪ್ಪಲೆ. ಎಂಕ ಲೈವ್ ಮಲ್ಪರ ಬೇಜಾರಾಪುಡು ಅವೇ ಬನ್ನಿ ಸ್ವಾತ್ಯಕ್ಕ. ಅವು ನಮ್ಮ ಫಸ್ಟ್ ಒಂಚೂರು ಪಾತೆರ್ನಾಗ ಪಂಡ ಜಾಸ್ತಿ ಸಲಿಗೆಲ್ಲ ಕೊರ ಬಲ್ಲಿ ಗೊತ್ತಾಂಡೆ. ಹೌದಾ ನನಗೆ ಅರ್ಥ ಆಗೋದಿಲ್ಲ. ಬ್ಲೂ ನಾನೇನು ಹೈಡ್ ಮಲ್ಪೊಡ ಪಂದೆ ಹೈಡ್ ಮಲ್ಪೊಡ ಅಂಡ ಮಲ್ಪ ಬ್ಲೂದೆತ್ತೆ ತುಲೆ. ನಿಕ್ಲೆಗೆ ಇಷ್ಟ ಇಜ್ಜಿಡೆ ನಾನು ಒತ್ತಾಯ ಮಲ್ಪುಜ್ಜಿ ಏರೆಗ್ಲ ಗೊತ್ತಾಂಡೆ. ಹೈಡ್ ಮಲ್ಪ ಹೈಡ್ ಮಲ್ಪಲೆ ಬಂಡಾರತ್ತ ಮಲ್ಪೆ. ಮಹೇಶಣ್ಣ ಹಾಯ್ ಹಾಯ್ 100% ಕರೆಕ್ಟ್. ಅಂದು ಜಾಸ್ತಿ ಎಪ್ಪಲ್ಲ ಒಂದು ಕೊರಬಲ್ಲಿ ಒಂಜಿ ವೇಳೆ ಅಂಚಪುರ ಎತ್ತಂಡು ಅದೇ ಬೊಡ್ಚಿ ಆಕಲ ಲೈವ್ ಬರ್ಪನೆ ಬೊಡ್ಚಿ ಗೊತ್ತಾಂಡೆ. ಸ್ವಾತ್ಯಕ್ಕ ಯಾಕೆ ಬೇಜಾರು ಅಂತ ಕೇಳ್ತಿದ್ದಾರೆ. ಹಾಯ್ ಕೃಷ್ಣಣ್ಣ ಅಂತ ಮಹೇಶಣ್ಣ. ಒಂಜಿರಡು ಸರಿ ಅಂಡ ಓಕೆ ಸ್ವಾತ್ಯಕ್ಕ ಏಪಲ್ಲ ಅಂಚಪುರ ಕಮೆಂಟ್ ಬತ್ತಂಡತ್ತೆ ಇರೆಗ್ಲ ಪ್ರಾಬ್ಲಮ್ ಅತ್ತೆ ತೂಲೆ ಬೋಡಂಡ ಯಾನ್ ಪನ್ಪುನ ಸುಲ್ಲ ಅಂಡ.
ಹಾಯ್ ಕಾರ್ಕಳ ಅನ್ನ ಅಂತ ಸ್ವಾತಿ ಅಕ್ಕ. ಕೆಲವೇರು ಯಾನು ಕೋಡೆ ತುಯ್ನಿ 11 ಗಂಟೆಗೆ ಗೊತ್ತಿಲ್ಲ ಇವಳು ಪಂಡ್ರಲ್ಲಿ ಬಿಡ್ಲೆ. ಹಾಯ್ ಕಾರ್ಕಳನ್ ಅಂತ ಸ್ವಾತಿ ಅಕ್ಕ. ಎಸ್ ಅಂತ ಹೇಳ್ತಿದ್ದಾರೆ ಸ್ವಾತಿ ಅಕ್ಕ. 10% ಓಕೆ ಕೃಷ್ಣಣ್ಣ. ಚಾಂಡಿ ಚಾಂಡಿ ಹಾಯ್ ಮಹೇಶ್ ಅಣ್ಣ ಅಂತ ಕೃಷ್ಣಣ್ಣ. ಹಾಯ್ ಸ್ವಾತಿ ಅಕ್ಕ ಅಂತ ಮಹೇಶ್ ಅಣ್ಣ. ಚಾ ಪರಿಯರಿ ಸ್ವಾತಕ್ಕಲ್ಲಿ ಚಾ ಪರಿಯರಿ ನಮ್ಮಲ್ಲಿ. ಕೃಷ್ಣಣ್ಣ ಚಾಂಡ್ ಅಂತ ಮಹೇಶಣ್ಣ. ಚಾಂಡ್ ಅಣ್ಣ ಬನ್ನೊಂದುಲ್ಲೆರ್ ಸ್ವಾತಿ ಅಕ್ಕ. ಮಹೇಶಣ್ಣ ಮುದ್ದನ ಕಡಲು ದಕ್ಕಗನ ದಕ್ಲೆ ದಕ್ಲೆ ದಕ್ಕಲೆ. ಚಾಂಡ್ ಈರ್ನಾಡ ಮಹೇಶಣ್ಣ ಅಂತ ಕೃಷ್ಣಣ್ಣ. ಸೂಪರ್ ಥ್ಯಾಂಕ್ ಯು ಸ್ವಾತಿ ಅಕ್ಕ. ಅವೇನು ಕೇನು ಬರತ್ತೆ ಕೃಷ್ಣಣ್ಣ ದಕ್ಕನೆ ಪನ್ನೊಂದುಲ್ಲೇರು. ಲೈಕ್ ಥ್ಯಾಂಕ್ ಯು ಸ್ವಾತಿ ಅಕ್ಕ. ಸ್ವಾತಿ ಅಕ್ಕ ಇನ್ನು ಲೈವ್ ಮಲ್ಪಲೆ ಯಾನ್ ಬರ್ಪೆತ್ತಲೆ ಇರು 8 ಗಂಟೆಗೆ 3 ಗಂಟೆಗೆ ಮಲ್ತಾಡ ಒಂಚೂರು ಕಷ್ಟ ತುಕ ನೀನು 3 ಗಂಟೆ ಲೈವ್ ಮಲ್ಪುಜಿ ಇರು ಮಲ್ಪುವರತ್ತ ಎಂಕ ಬಾರಿ ಪಾತಿರುವೇರು ಪನ್ನೊಂದುಲ್ಲೇರು. ಕೃಷ್ಣಣ್ಣೆ ಸ್ವಾತಿ ಅಕ್ಕ ಎಂಚೊಲ್ಲಾರ್ಗೆ ಏನೊಂದುಲ್ಲೇರು ಮಹೇಶ್ ಅಣ್ಣ. ಅಂದೇ ಪನ್ನೊಂದುಲ್ಲೇರು ಮಹೇಶ್ ಅಣ್ಣೆ. ರಡ್ಡು ಗಂಟೆಗೆ ಓಕೆ ನಾ 2 ಗಂಟೆಗೆ ಮಲ್ಪಲೆ. ಯಾ ಸೂಪರ್ ಅಣ್ಣ ಪನ್ನೊಂದುಲ್ಲೇರು 2 ಗಂಟೆಗೆ ಮಲ್ಪಲೆ. ಡನ್ ಪನ್ನೊಂದುಲ್ಲೇರು ಮಹೇಶ್ ಅಣ್ಣ ಬೇಲೆಜ್ಜಿ ಆಡೆ ಬೇಲೆ. ಅಕ್ಷಯ್ ಅವರೇ ಹೆಲೋ ಗುಡ್ ಮಾರ್ನಿಂಗ್. ವೆರಿ ಗುಡ್ ಮಾರ್ನಿಂಗ್ ಅಕ್ಷಯ್ ಅವರೇ, ಹೇಗಿದ್ದೀರಾ? ಬೊಲ್ಪ್ಗೆ ಎಂಕ್ ಮೆಸೇಜ್ ಮಹೇಶ್ ಅಣ್ಣ ಅದೇ ಅಂದೇ ಒನೊಂದುಲ್ಲೇರು ಕೃಷ್ಣ ಅಣ್ಣೆ. ಅಕ್ಷಯ್ ಚಾ ಪರಿಯಾರ ಇಡು ತುಳುವತೆ ದಾದಂದು ಪನ ನೆರಂಡ ಪನಿ ದಾದ ಮಲ್ಪುವರೀರು ಅಂದೆ. ಗುಡ್ ಮಾರ್ನಿಂಗ್ ಬಕ್ಕಾಸುರ. ಹಾಯ್ ಸಿಂಪಲ್ ಅಣ್ಣ ಗುಡ್ ಮಾರ್ನಿಂಗ್ ಅಂದ ಎಂಕ್ ಕಮೆಂಟ್ ಶೋ ಆಪುಜಿ. ಇತ್ತೆ ಎನ್ನ ಲೈವ್ದಲ್ಲ ಕಮೆಂಟ್ ಶೋ ಆಪುಜೆರ್ಗ್ ಆಪುಣದೆ.
ಸುರೇಶ್ ಪೂಜಾರಿ ಅವರು ಗುಡ್ ಮಾರ್ನಿಂಗ್ ಅಕ್ಕ ಅಂತ ಹೇಳ್ತಿದ್ದಾರೆ. ವೆರಿ ಗುಡ್ ಮಾರ್ನಿಂಗ್. ಟೀ ಆಯಿತಾ? ಮಹೇಶ್ ಅಣ್ಣ, ಸ್ವಾತಿ ಅಕ್ಕ, ಮೂರ್ತಿ ಅಣ್ಣ ನಮಸ್ತೆ ಅಂತ ಹೇಳ್ತಿದ್ದಾರೆ. ಹಾಯ್ ಸಿಂಪಲ್ ಅಣ್ಣ ಅಂತ ಸ್ವಾತಿ ಅಕ್ಕ. ಅಕ್ಷಯ್ ಅವರು ಹಾಯ್ ಅಂತ ಹೇಳ್ತಿದ್ದಾರೆ. ಹಾಯ್. ಓ ಮುದ್ದು ಇಂಚೋಲ್ಲರ್. ಹಾಯ್ ರಾಮ್, ನೀವು ಹೇಗಿದ್ದೀರಾ? ನಾನು ಚೆನ್ನಾಗಿದ್ದೀನಿ. ಟೀ ಆಯಿತಾ? ಭಾರಿ ಅಪರೂಪ, ನೀವು ಎಲ್ಲಿಗೆ ಹೋಗಿದ್ದೀರಿ? ಎಲ್ಲಿ ಮಾರೆ ನೀವು ನಾಪತ್ತೆ? ಸ್ವಾತ್ಯಕ್ಕ ಚಾ ಪರಿಹಾರ ಅಂತ ಸಿಂಪಲ್ ಅಣ್ಣ. ಬೇಲೆ ಉಂಡು ಸಪೋರ್ಟ್ ಮಲ್ಪನ ಮುಖ್ಯ ಆಪುಂಡು ಯಾನೇಪ ಬಿಸಿ ಆಪೆಪನ ಅವು ಮಹೇಶ್ ಅಣ್ಣ ತೊಂದರೆ ಇಜ್ಜಿ ಬೇಲೆಪ್ನಾಗಿರ್ ಬೇಲೆ ಅನ್ಪ್ಲೆ ಓಕೆನಾ. ನಾನು ಮಾತ್ರ ಹಾಗೆ ಇದ್ದೀನಿ. ಹೌದಾ? ಯಾನು ಒಂಜಿ ಗುಡ್ ಮಾರ್ನಿಂಗ್ ಪನ್ನಿ ಮಾರೆ ಎಡ್ಡೆಡ್ ಐಕ್ಕ ಅಂಚ ಪನ್ಪುನಿ ಏತ ಅಂಕರದ ಇತ್ತೆ ಫ್ರೀ ಇಲ್ಲ. ಮಹೇಶ್ ಅಣ್ಣ ಬಿಸಿ ಇತ್ತಂಡ ವರ್ಕ್ ಮಲ್ಪಲೆ ತೊಂದರೆ ಇಜ್ಜಿ. ಹಾಯ್ ಸಿಂಪಲ್ ಅಣ್ಣ ಅಂತ ಕೃಷ್ಣಣ್ಣ ಅಂಚ ಸಪೋರ್ಟು. ಓಕೆ ಓಕೆ. ಅವು ಅಹಂಕಾರದ ಸಂತೆ ಅಂದ ಕಾರ್ಕಳ ಬ್ರದರ್ ಮುದ್ದುನ ಬ್ಲೂದೆತ್ತದ ಐಡು ಅವಳ ಎನ್ನಲ್ಲ ಇವಿಡ ಅಂದೆ ಯಾನ್ ಲ್ಯಾಪ್ಟಾಪ್ ತು ಒಂದು ಕಮೆಂಟ್ ರೀಡ್ ಮಲ್ಪ ಅಂದೆ ಯಾನ್ ಪೋಪೆ ದೂರ ಉಂತಲೆ ಬಿಸಿ ಇಲ್ಲಾರ. ಹಾಯ್ ಮ್ಯಾಮ್. ಹಾಯ್ ರಾಮ್ ಅಂತ ಸ್ವಾತ್ಯಕ್ಕ. ನಮಸ್ತೆ ಸಿಂಪಲ್ ಅಣ್ಣ. ಯಾಂಚೂರು ಮ್ಯೂಟ್ ಮಲ್ಪವೆ, ಯಾಂಚೂರು ಪಿದಾಡೋಡು ಓಕೆನಾ. ಪಕ್ಕ ಪಾತಿರುವೆ ಒಂಜಿ 10 ನಿಮಿಷ.
ಏತು ನೆರಿಯಾರು ಉಲ್ಲಾರ ಓ ದೇವರೇನೆ ಒಂದಾದ ಒಂದೇನು ಪೂರ ಸ್ಕಿಪ್ ಆಗಿ ಈ ಸಿಂಪಲ್ ಅಣ್ಣ ಮಂಡೇ ಬಾಡು ಸಾರಿಜ್ಜ ಅನ್ನಪುರ ಏತ ನೆರಿಯಾರಿಗೆ ಉಲ್ಲ ಬಂದಿಲ್ಲ ರಂದ ಉಲ್ಲರ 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 ಒಣಸ್ ಮಲ್ಪೋದು ಒಣಸ್ ಆತುಜಿ ಜಿಲ್ಲ ಅಡೆಮುಟ ಪೋನಾಗ ಕರಾಮ್ ಬಂಜಿದ ಚೂರು ಪಾಡ್ದು ಬತ್ತದ ಲೈವ್ಗೂ ಕುರ್ಲೆ ಸ್ವಾತ್ಯಕ್ಕ ಅದು ಪೂರ ಶೋ ಹಾಕೊಂಡು ಬನ್ನೊಂದಿಲ್ಲ ಅಂದ ಐರಂಚನೆ ಅಲ್ಪನ ನಿಮ್ಮ ಮಂಡೆ ಕೃಷ್ಣ ದಾದವ ಬಂಜ ಸಿಂಟ ಇಜ್ಜಿಯ ಯಾನ ಅಡಮಟ ಪೋಡತ್ತೆ ನಡತ್ತೆ ಇರಗೆ ದಾನ ಇರ ಚರ್ಬಿಯ ತೂಲೆ ಸ್ವಾತ್ಯಕ್ಕ ಈ ಕೃಷ್ಣ ನಮ್ಮ ಬೀಜ ದಕ್ಕರ ಮಹೇಶನ್ನೇ ಪೋಯ್ರ ಸಿಂಪಲ್ ಅಣ್ಣೆ ಹೋಗ್ಪೋಯ್ರು ಬಿಡಪ್ಪ ಬಲ್ತಾರ ಅರೇನ ಮಂಡೆ ಅಂದು ಚರ್ಬಿ ಅರೆಗೆ ತಿಂದು ಇತ್ತೆ ಒಣಸು ಬೊಕ್ಕ ಮಧ್ಯೆ ಮಧ್ಯೆ ಚಿಪ್ಸ್ ಜ್ಯೂಸ್ ಅವು ಈರೆ ಯಾನತ್ತು ಬೆಲೆ ಚಾ ಬರ್ತಾ ಬೆಲೆ ಬೆಲೆ ಏನ ಗುಜ್ಜ ಗುಜ್ಜನ ಬಕ ಏನಿ ಚರ್ಬಿ ಎಂತ ಅದು ಚರ್ಬಿ ಆಗಂದ್ರೆ ಎಂತ ಚಾ ಪರ್ಲೆ ಓಂಡಿ ಸಾತ್ಯಕ್ಕ ಚಾ ಕೊನಪ್ಪ ನೋಡಾಯ್ತು ಎಲ್ಲ ತಿನ್ನುವಲ್ಲಿ ಕೊನಪ್ಪನ ದೂರ ನಾನು ಕೊನೆ ಎಡಬ ಕೌಲೆ ಕುಲ್ಲೋಡ ವಾರ್ದೂರು ಸಾತ್ಯಕ್ಕ ಚಾಟ್ ಎಲಿ ಪಾಸನ ಇಜ್ಜಿ ಆತು ಆತ ಬಾರಿ ಬೇಗ ಚಾ ಬರ್ತನ ಅಮ್ಮ ನೆರ್ಪುನ ಹತ್ತಿಯ ಗುಜ್ಜತ್ತು ಬೆಲಕಾಯಿ ಬೆಲಕಾಯಿನ ಕೊಂಡ್ರ ಅನ್ಕೊನು ಯಾನ್ ಐಕೊನ್ಕೊನು ಒಡೆಗು ಕೊನೊಪ್ಪುನ ಅದ್ದೋಡು ಯಾನ್ ಬೊಕ್ಕ ಅರ್ಧೋಡೆ ಕುಲ್ಲೋಡ ಎಂಚಿನ ಮುಕ್ಕೋನು ಒಣಸು ಕೃಷ್ಣನೇ ಪೋಯಿನ ಸಿಂಪಲ್ ಅಣ್ಣ ಅಂಚೆ ದಾಲೆಜ್ಜು ಅನ್ನೊಂದು ಸಾತ್ಯಕ್ಕ ಅಂದಿಯೇ ಸಾತ್ಯಕ್ಕ ಪತಂ ಪೋಡ್ಗೆ ಯಾ ಬೊಕ್ಕ ಅರ್ಧೋಡು ಬನ್ನಾಗ ಲಾಯ್ಕ ಅವ ದೊಂಬುಂಡು ಸಾತ್ಯಕ್ಕ ಮುದ್ದು ಕಣ್ಣು ತೋಜ್ಜಿ ಮಯ ಒಂದುಂಡು ಇದ ಮಂಡೇರ
అమ్మ నేర్పునత్తరు అడ్డు ఊడోట్ లైవ్ ಬರವಲ್ ಬೇಡ ನಿಕ್ಲೇ ಬೇಡ ಪೆಲಕಾಯಿ ಒಂತ್ಲಾನೆ ಎಲ್ಲ ವೀಡಿಯೋ ಮಲ್ಪೆ ಪೆಲಕಾಯ್ದ ವೀಡಿಯೋ ಓಕೆನಾ ತೂದು ಸಪೋರ್ಟ್ ಮನ್ಲಿ ಲೈಕ್ ಕೊರ್ರೆ ಕಮೆಂಟ್ ಮಾಡ್ಲೇವಿ ಕಿರಣಣ್ಣ ಬರ್ತೀರ ಹಾಯ್ ಕಿರಣಣ್ಣ ಎಂಜೋಲ್ಲರು ಎಂಕ್ ಪೆಲಕಾಯಿ ಕೊರ್ಲೆ ಎಂಚ ಒಂದಕ್ಕೆ ಮೊಬೈಲ್ ದಕ್ಕುನ ಕಣ್ಣು ಕಣ್ಣಾಗಿದೆ ಯೋ ದೇವರೇ ಸಿಂಪಲ್ ಅಣ್ಣ ಸ್ವಾತ್ಯಕ್ಕ ನಗ್ತಿದ್ದಾರೆ ಹಾಯ್ ಕಿರಣ್ ಬೋ ಅಂತ ಸ್ವಾತ್ಯಕ್ಕ ಕೆಲವರು ಈಗ ನಿದ್ದೆ ಮಾಡುದು ಮಾರೆ ನಂಗೆ ಒಂದು ಮೆಸೇಜ್ ಬಂತು ಗುಡ್ ನೈಟ್ ಅಂತ ಬಾಸಿಲ್ಲತ್ತು ಅರೆ ಪೋಪುನ ಬಂಗ್ ಆರು ಪೋಪುನೇ ಬಂಗೋಡು ನನ್ನ ಪೆಲಕಾಯಿ ಹೊಡಿಗೆ ತುಂಬು ಪೂಜೆ ಅವರೇ ಹಾಯ್ ಹಾಯ್ ಹೇಗಿದ್ದೀರಾ ಪೂಜೆ ಸಿಸ್ ಟೀ ಆಯ್ತಾ ಓ ಅವೇನು ತೂತನ ಇದ್ದಿ ನೆನಪೇಜ್ ಯಾವ ಅಂದು ಪೆಲಕಾಯಿ ದಿನಲ್ಲ ತುಪ್ಪೆ ಪೆಲಕಾಯ್ದ ಮರಕ್ಕೆ ಸಪೋರ್ಟ್ ಮಲ್ಪೆ ಅಂದ ಹಾಂ ಪನ್ನೊಂದುಲ್ಲೆ ಸಾತ್ಯಕ್ಕ ಎನ್ನ ಶಾರ್ಟ್ ವೀಡಿಯೋ ತೂಲೆ ಪ್ಲೀಸ್ ಪನ್ನೊಂದುಲ್ಲೆ ಓಕೆ ಕಿರಣ್ ಬ್ರೋ ಅಂತ ಸಾತ್ಯಕ್ಕ ವಾ ಸಾತ್ಯಕ್ಕ ತುಲೆ ಇರೇ ಮೆಸೇಜ್ ಬರ್ದಿರು ನೆರ್ಪು ನತ್ತೀರ್ನ ಮಂಡೆ ವಾಯ್ಸ್ ಅಂಚಿನಿ ನೆರ್ಪು ನತ್ತು ಸಾತ್ಯಕ್ಕ ನಗ್ತಾ ಇದ್ದಾರೆ ತೂ ಅಂದಿನ ಎಡ್ಡಂಡಿ ಇದು ತೂತಂಡ ಪೂರ ಕಾಲೇ ಗುಡ್ ಮಾರ್ನಿಂಗ್ ಕಿರಣ್ ಪ್ರೋ ಅಂತ ಸಿಂಪಲ್ ಅಣ್ಣ ಅಂತ ಸ್ವಾತಿ ಅರ್ನ ಮಂಡೇ ದಿವೋಡು ಗುಡ್ ಮಾರ್ನಿಂಗ್ ನಾನು ಚೆನ್ನಾಗಿದ್ದೀನಿ ನೀವು ಹೇಗಿದ್ದೀರಾ ಟೀ ಆಯಿತಾ ಊರಲ್ಲ ಗಡಿ ಲಗಾಡಿ ಪೋತು ಸ್ವಾತಿ ಪ್ಲೀಸ್ ತೂಲೆ ಬನ್ನೊಂದಿಲ್ಲ ಕಿರಣಣ್ಣ ಒಂದು ಕಮ್ಮಿದ ಅಮ್ಮನ ಎರ್ಪುಂಡು ಹತ್ತಿವೆ ಇರ್ನ ಮಂಡೇನು ಅಮ್ಮನ ವಯಸ್ಸು ಎಷ್ಟು ಜನಕ್ಕೆ ಲೇಕೊಂಡು ನಿನ್ನ ಓಲು ಅವ ಅಕ್ಕಲು ಅಣ್ಣನ ಅಕ್ಕಲು ಪೊಯ್ನಿ 10 6 ಬೊಕ್ಕೊಂಜೇರು ಇತ್ತು 6 ಅಂದು ಇಜ್ಜಿನಾರ ಬುಧರು ಗಾಡಿ ಬರ್ಪೇರತ್ತ ಹಾಂ ಐದುಂಬು ಪ್ರಶಾಂತ್ ಬರ್ತಿತ್ತು ಪ್ರಶಾಂತ್ ಕಕ್ಕೆಲ ಕೊಂಡ ಸಿಂಪಲ್ ಅಣ್ಣ ಓಕೆ ಓಕೆ ಕಿರಣ್ ಬ್ರೋ ಅಂತ ಸ್ವಾತಕ್ಕ ಸಿಂಪಲ್ ಅಣ್ಣ ಅಂತ ಸ್ವಾತಕ್ಕ ಲಗಾಡಿ ಪೋರಗ ದಾದ ಉಂಡು ಮಹೇಶಣ್ಣ ಪೂರ ಪೋದು ಅಮ್ಮ ನೆರ್ಪುನತ್ತ ಮೈಪುಣ್ ಮಾಡಬೇಕು ಸ್ವಾತಕ್ಕ ನಗ್ತಾ ಇದ್ದಾವೆಲ್ಲ ಅನ್ಪ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಅವ್ವೆ ಕೃಷ್ಣಣ್ಣ ಮನಂದುಲ್ಲೆ ಮಹೇಶಣ್ಣೆ ಹಾಯ್ ಅಮ್ಮನ ಚೊಲ್ಲೇರಿ ಏರೆ ಗೆಂಕೆಣ್ಣೆ ಹುಷಾರುಳ್ಳೇರಿ ಹೌದೂರ ಬಾಲ ಕೋಲ್ ಬತ್ತೊಂದು ಏರಗ ಹಾಕದ ಅವರ ಹೆಸರು ಸೋಮಪ್ಪ ಹೌದಾ ಸತ್ಯಕ್ಕ ಡ್ಯೂಟಿ ಲೇಟಾ ಇಜ್ಜಿ ನೆನಪಿದ್ದಾಳೆ ಅತ್ತೆ ಒಣಸ್ ಮಂತೊಂದಿಲ್ಲ ಹಾಂ ಅಂದು ಪನ್ನೊಂದಿಲ್ಲ ಸತ್ಯಕ್ಕ ಮುದ್ದು ನಮ್ಮ ಹುಷಾರುಳ್ಳೇರು ಇಂಬಲ್ ದಡ್ಡಿರ ಮಂಡೇರ್ನ ಅಲ್ಲ ಸ್ವಾತಕ್ಕ ದುರ್ಜಪ್ಪ ಅಂತ ಹೆಸರು ಹೌದಾ
ಬಾಲ ರಡ್ಡು ಬಿಡ್ಲೆ ಒಂದು ಕುಡಿ ಆಯ್ತಾ ಮೂರು ಹಾಕೋದಿಲ್ಲ ಒಂದು ಸಾರಿ ಆಯ್ತು ಗಂಟ ಜೋಡಿಕ ಅವರು ನಮ್ಮ ಕೊಪ್ಪಂಗ ಪೂಜಾರಿ ಇರು ಟಿಫಿನ್ ಅಂಡಿ ఏ కాడ అత్తండు దడ్డిల వడ్ల ఓ మహేషాన్ని రే గుండుతులే హాయ్ బాలే పనందులే స్వాతక్క బాలే హ్యాపీదా ఇంటు ಕಪ್ಪೆ ಚಿಪ್ಪಿನ ಓ ಸ್ವಾತಿ ಅಕ್ಕ ಗಾಲೆ ಸ್ವಾತಿ ಅಕ್ಕ ಬಿರೋಸನ್ನೆ ಹಾಯ್ ಪನಂದುಲ್ಲೇರು ಸ್ವಾತಿ ಮತ್ತೆ ವಿಶೇಷ ಹೇಗಿದ್ದೀರಿ ನೀವು ಬಾಲ ಬಂಗಾರು ಲಕ್ಕ ಮಹೇಶ್ ಅಣ್ಣ ಎಲ್ಲ ಮುದ್ದು ನಾನೇ ಕೆರಕ್ಕೆ ದಕ್ಕದ ವರ್ಕ ಓಕೆ ಓಕೆ ದಕ್ಕುನೆ ಬಂದಿಲ್ಲೇರು ಮಹೇಶ್ ಅಣ್ಣ ಹಾಯ್ ಬಿರೋಸಣ್ಣ ಚೌತಿಗೆ ಗಣಪತಿ ಬಾಡ್ಲಿಕ್ಕೆ ಔಟ್ ಅಂದ ಮುದ್ದು ನಾನಗೆರಕ್ಕೆ ದಕ್ಕಂಡ ಕೆರೆತ ನೀರು ಮಿತ್ತು ಬರು ಅಂದೇ ಸಿಂಪಲ್ ಅಣ್ಣ ಎಲ್ಲ ಬರ್ಪೆ ಮಹೇಶ್ ಅಣ್ಣ ಯಾನ್ಲ ಬಂದಲ್ಲೇರು ಕೃಷ್ಣ ಅಣ್ಣೆ ಅಮ್ಮ ಹಿಂಗೆ ಪೆಲಕಾಯಿ ಬೊಕ್ಕ ಕೊರ್ಪೇರವಿ ಬೊಕ್ಕ ಕೊರ್ಪೇರು ಬಾಲ ಎನ್ನ ಟಿಫಿನ್ ಬಾಕ್ಸ್ ಕನ ಅಲ್ಲ ಅಲ್ಪೊಂಡು ಪಾರ್ದಿತ್ತಿತ್ತಲ್ಲ ರಡ್ಡು ಟಿಫಿನ್ ಬಾಕ್ಸ್ ಉಂಡವ ಅವು ಒಂಜಿ ಕಜ್ಜಿಪುತ ಓಕೆ ಬಾಯ್ ಬಾಯ್ ಸ್ವಾತ್ಯಕ್ಕ ಥ್ಯಾಂಕ್ ಯು ಸೋ ಮಚ್ ಇದು ಬಿಡ್ತು ಲೈವ್ ಸಪೋರ್ಟ್ ಮಾಡ್ತಾರೆ ಬಾಲೆ ಅಂದು ಬಾಲೆ ಓಕೆ ಬನ್ನೊಂದುಲ್ಲೇರು ನಾನೊಂಜಿ ಉಂಡು ಸ್ವಾತ್ಯಕ್ಕ ಅಮ್ಮಡ ಪೆಲಕಾಯ್ಕಿ ನೊಚ್ಚಿ ಪೆಲಕಾಯ್కి ಎಣ್ಣ ಮುದ್ದುನ್ಕೊನ ಪನುವೇರು ಈ ಬರ ಪೆಲಕಾಯಿ ಎಲ್ಲ ಮಂಡ ಸಿಂಪಲ್ ಅಣ್ಣ ತಿಕ್ಕಂಡ ಉಂಡಾ ಸ್ವಾತಿ ಅಂತ ನಗ್ತಿದ್ದಾರೆ ಕಿರಣ್ ಅಣ್ಣ ಇರಗೆ ಪೆಲಕಾಯಿ ಇಜ್ಜಿ ಸ್ವಾತಿ ಅರೆ ಖಾಲಿ ಮಲ್ಪಬೇಕು ಅನ್ನೊಂದು ಥ್ಯಾಂಕ್ ಯು ಬಾಲೆ ಇರೆಗೆ ಅಣ್ಣನ ಮಗೆ ಕೃಷ್ಣ ಪಂತಲ್ ತೊಂದುಲ್ಲೇರು ಸ್ವಾತ್ಯಕ್ಕ ಬಾಲ ಪನಂದುಲ್ಲೇರು ಸಿಂಪಲ್ ಅಣ್ಣೆ ಓ ಎನ್ನ ಓಕೆ ಬಾಲೆ ಬಾಯ್ ಪನೊಂದುಲ್ಲೇರು ಸ್ವಾತ್ಯಕ್ಕ ಟ್ಯಾಂಕಿನ ಬರಿಕುದಿಲ್ಲ ಓಕೆ ಓಕೆ ಸ್ವಾತ್ಯಕ್ಕ ಕೃಷ್ಣ ಅಂತ ಹೇಳಿ ನಗ್ತಿದ್ದಾರೆ ಹೌದಾ ಅಂಚ ಬನೊಂದುಲ್ಲೇರು ಬಿರೋಸಣ್ಣೆ ಅಂಚನೆ ಕೊಡೆ ಕೊನೊತ್ತುಚ್ಚಿ ದಾನ ಪುಣ್ಯಗ ಬರ್ಸ ಬೈಜಿ ಇನಿ ಕೊಡೆ ಪತ ಪೋಡು ಇಜಿಂದ ಬರ್ಸ ಬತ್ತನೆ ಚಂಡಿ ಅಪ್ಪ ಸಿಂಪಲ್ ಅಣ್ಣ ಅವಂತೆಲ್ಲ ತೊಂದುಲ್ಲೇರು ಓ ದೇವ್ರೆ ಅವೇನು ಪನ್ಪುಜಾನ ಅವೊಂದು ಆಯ ಬರ್ಪುಣಿಂದು ಬಾಯ್ದು ತತ್ತದು ಬಾಸೆ ಇದ್ದ ಅನ್ನ ಪುರ ಓಕೆ ಬಾಯಿ ಅಂತ ಸ್ವಾತ್ಯಕ್ಕ ಟಾಟಾ ಕೊಡವ ಉಂಡು
ಬಾಯ್ ಸುಂದ್ರಿ ಅಕ್ಕ ಅಂತ ಕೃಷ್ಣಣ್ಣ. ಬಸ್ ಬೈಜ ಅಂದದ ಬಸ್ ಕೋಣ ಮೂರ್ತಿ ಬ್ರದರ್ ಸಿಂಪಲ್ ಅಣ್ಣ ಬಂದ. ಅಯ್ಯೋ ದೇವರೇ ನಂಗಿರೆ ಗುದ್ದದುಲೇರಿ ಕೊಡ ಪಕ್ಕೀರಪ್ಪಡ ಉಂಡು ಅಂದ ಗಾಡಿ ಗಾಡಿ ತೋಜುನ ನಿಜತೆ ಗಾಡಿ ತೋಜ ಮುದ್ದು ಸಿಸ್ಟರ್ ಹ್ಯಾಪಿ ಜರ್ನಿ ಟು ಗೋವಾಕ್ಕೆ ಹೋಗ್ತಿಲ್ಲ ನಾನು ಮಂಡೇ ನಾನು ಡ್ಯೂಟಿಗೆ ಹೋಗ್ತಿದ್ದೆ. ನಿಮಗೆ ತಿಂದದ್ದು ಜಾಸ್ತಿ ಆಯಿತಾ? ಹೌದಾ ಕಿರಣನ್ನ ಬಾಯಿ ಎಂಕ ಬೆಲೆ ಉಂಡು ಅಂದ ಇರ್ ಬೆಲೆ ಅಲ್ಪವಾರ ಸಿಂಪಲ್ ಅಣ್ಣ ಗೊತ್ತಿಜ್ ನಾನು ಹೋಗುತ್ತೇನೆ ಟಾಟಾ. ಹೌದಾ ನೀವೆಲ್ಲ ಹೋಗುದಾ? ನಿಮಗೆಂತ ಚರ್ಬಿಯ ತಿಂದು? ಮಹೇಶಣ್ಣ ಬ್ಯುಸಿ ಇಲ್ಲಾರ ಅಂದು ಅವೇ ಎಸ್ಕೇಪ್ ಆಯಿರು. ಕಿರಣ್ ಅಣ್ಣ ಬಾಯ್ ಸಿಂಪಲ್ ಅಣ್ಣ ಅಲ್ಲ ಈ ಪಿದಣ್ಣಿ ಕೃಷ್ಣಣ್ಣ ಗುದ್ದದಲ್ಲಿ ಹ್ಯಾಪಿ ಜರ್ನಿಗೆ ಪೋಪಿನಿ ಕಕ್ಕುಸ್ತಿಕ್ಕ. ಓ ದೇವರೇ ಈರಣ್ಣ ದೂಲ ಸಿಂಪಲ್ ಅಣ್ಣ ದಾದ ಮಲ್ಪು ಬಂದು ಬಾಸೆಜ್ಜ ಎಂಚಿನ ಬಾತನು ಅದೇ ನೆಟ್ಟ ಲಾರಿ ಬರೋದು ನೀರೇನು ಲಾರಿ ನೂಕುದು ಬಾಟ್ರು ಉಂಟು. ಗೌರ್ಮೆಂಟ್ ಬಸ್ ಇಟ್ಟು ಪೋಲೆ ಫ್ರೀ ಆಪುಂಡು ಪನ್ನೊಂದು ಬಿರುವ ಸಣ್ಣೆ ಪೊಡೆ ಅಜ್ಜಡೆ ಪೋಪುನೆ ಲಾರಿ ಬಂತು ಲಾರಿ ಪ್ಯಾಂಕ್ പോണ്ട് ലാരി പോണ്ട്. ಅಂದೆ ಮುದ್ದು ಸಿಸ್ಟರ್ ಬೊಕ್ಕ ಆಫೀಸ್ ವರ್ಕ್ ಬಂಡಾರು ಅಂದು ಆಫೀಸ್ ವರ್ಕ್ ಕಿರಣನ್ನ ಈರು ಸುರುಕು ಸರಿಪೋಲೆ ತೋಡುಡು ಬೂರದೆ ತೋಡು ಇಜ್ಜಿ ನೆಟ ರೋಡ್ ಉಂಟು ಸೋಕುದ ಬಸ್ ಬರ್ತನೆ. ಬಸ್ ಬಂತು ಬಸ್ ಹೋಯಿತು ಪ್ಯಾಂಕ್ ವಿಮಾನ ಬರ್ತಂತಲ್ಲ ವಿಮಾನ ತೋಜವರ ಪೂಜೆ ವಿಮಾನ भी दादा हाँ बस वही नहीं बस ವಿಮಾನ ಹೋಗ್ತಾ ಉಂಟು. ಹಿಡ್ದದೆ ತೆಲಿಪುನು ಕೃಷ್ಣ ಐಟು ಪೋಲೇರು ವಿಮಾನೋಡ ಅಂದ ಅವು ಬಾನೋಡು ಪೋಪುನದೆ ನಮ್ಮನ್ನೆಲ್ಲಟ್ಟು ಪೋಪುನದ
ಸ್ವಾತಿ ವಿಲಾಗರ್ ಅವರೇ ಹಾಯ್, ಹೇಗಿದ್ದೀರಾ? ಟೀ ಆಯಿತಾ? ಡನ್ ಅಂತ ಹೇಳ್ತಿದ್ದಾರೆ. ಲೈಕ್ ಕೊಟ್ರಾ? ಟೀ ಕುಡಿದ್ರಾ? ಚಾನಲ್ ಇದ್ದರೆ ಹೇಳಿ ಆಯಿತಾ? ಆಯಿತು. ಹೌದಾ? ಎಸ್ ಅಂತ ಹೇಳ್ತಿದ್ದಾರೆ. ಒಂದು ನಿಮಿಷ. റസ്റ്റക്കളെ എന്നെ കെബിലത് എപ്പിയത് അഞ്ച ഹാർന്ന് പാടുവേറ് ഹാപ്പി നേരൊന്ന് പോലെ ഇറ മണ്ടേ ಒಂದು ನಿಮಿಷ. ಕೊಟ್ಟೆ ಇಲ್ಲಿ ഇജ ഗുരുപ്പന ഓരി ഗാಡಿ ഉണ്ട് അവിട്ട് പോലെ ಇರ ಮಂಡೆ ಇವರು ಇವಲ್ಲ ಹೈಡಿ ಸ್ವಾತಿ ಸಿಸ್ ಇಲ್ಲಿ ಕಾರ್ಕಳ ವಿಲಾಗ್ ಎಂತ ಕಾರ್ಕಳ ವಿಲಾಗರ್ ಇದ್ದಾರಲ್ಲ ಅವರ ಚಾನಲ್ ಅವರಿದ್ದ ಅಪಿಮೂರ್ತಿ ಆಯಿತಾ ಅವ್ರದ್ದು ಚಾನಲ್ಗೂ ಕೂಡ ಕನೆಕ್ಟ್ ಆಗಿ ರಿಟರ್ನ್ ಮಾಡ್ತಾರೆ. ನಿಮ್ಗೆ ಗೊತ್ತೆ ಎಲ್ಲಿದ್ದೀರಿ? ಹೋದ್ರಾ? ಒಂದು ಕಮೆಂಟ್ ಹಾಕಿ ಮಾರೆ, ಹಾಗೆ ಹೋಗಬೇಡಿ, ಒಂದು ಸ್ವಲ್ಪ ಮಾತಾಡಿ ಹೋಗಿ. ಡನ್ ಅಂತ ಹೇಳ್ತಿದ್ದಾರೆ. ಥ್ಯಾಂಕ್ ಯು. ಅವರು ಹುಲ್ಲಿ ಅಲ್ಲೇ ಇರೇ ತುಳುವಾರ ಕೂಡ ಅಂದರೆ ಮಕ್ಳು ಬರ ರಡ್ ಬುಡ್ಲೆ ಸ್ವಾತಿಸಿ ಅಲ್ಲೇ ಒಂಜಿ ಕಾರ್ಕಳ ವಿಲಾಗರ ಹಿಡ್ದೊಕ್ಕ ಮಿತ್ತುಲ್ಲಿರತ್ತೆ ಮೂರ್ತಿ ಅಣ್ಣ ಅರೆಗ್ಲ ರಡ್ಡು ಬುಡ್ಲೆ ಸರಿ ಆಪೇರಕ್ಕ ಇದ ಮುಟ್ಟ ಸರಿ ಇತ್ತಿಜ್ಜೇರು ಅಂದು ಇದ ಮುಟ್ಟ ಸರಿ ಇತ್ತಿಜ್ಜೇರು ಎರಡು ಬುರಿ ಎರಡ ಸರಿ ಆಪೇರು ಮುದ್ದು ಇಷ್ಟರಿ ಎತ್ಯಾರ ಆಫೀಸ್ಗೆ ಇಜ್ಜಿ ನಡದು ಬೋಂದಿಲ್ಲ ದಾನಿರಿ ದಾಯಿಗೆ ಪಾಪ ಏರಿಯೇ ಪಾಪ ಆಕಲೇನು ಪಾಪ ಬಂಡಾವಿ ಊರು ಮುರ್ಕು ಗೊತ್ತುಂಡಿ ಆಕಲೆ ಏನೊಬ್ಬರ ಪನ್ಪೇರು ತೂಲೆಗೆ ಇರು ಮಿತ್ತ ಮೆಸೇಜ್ ಉಂಡು ತುಲೆ ಯಾನ್ ಇಪ್ಪನ್ನ ಪೊರ್ತುಗು ರಾಧಾಪುರ ಪಂತೇರು ತುಲೆ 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 ಇರು ಪಾಪ ಪನ್ಪರತ್ತ ಮೆಸೇಜ್ ತುಲೆ ಹಾಕ ಚರ್ಬಿ ಆಗಲಿ ಎತ್ತೆ ತುಲೆ ಮನೆ ಪೂಜೆ ಈರು ಬತ್ತಾರತ್ತ ಐಕಿತ್ತೆ ಮನೆ ಪೂಜೆ ಸ್ವಾತ್ಯಕ್ಕ ಅವನೊಂದಿಲ್ಲೇರು ಮಹೇಶಣ್ಣ ಈ ಮಹೇಶ್ ಅಣ್ಣನಲ್ಲ ಕೃಷ್ಣ ಅಣ್ಣನಲ್ಲ. ಹಾಯ್ ಕಾರ್ಕಳ ವಿಲಾಗ್ಸ್ ಅಂತ ಸ್ವಾತಿ ಮನ್ ಫಿಶ್ ಫಾರ್ಮ್ ಆರೆ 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 ಮೀನುಲ್ಲೇ ಇರತ್ತೆ ಆರೆ ಮೀನು ಗೊತ್ತುಂಡ ತೆರೆಗೆ ಮೀನು ಮಾರೊಂದಿತ್ತೇರು ದುಂಬು ಆ ಜನನೇ ಒಂದು ಕಾರ್ಕಳ ವಿಲಾಗ್ಸ್. ಶಾಂತಕ್ಕ ಹಾಯ್ ಶಾಂತಕ್ಕ, ಗುಡ್ ಮಾರ್ನಿಂಗ್. ಚಾಂಡೆ ಅರ್ಧ ಗಂಟೆ ತಾದಿಂಡು ಕಿರಣನ್ನ ತಿಂಡಿ ತಿಂಡಿ ಇನ್ನು ಇದಾದೆತ್ತಂಡು ಉಪ್ಪಿಟ್ಟಿತ್ತನು ಅಲ್ಲ ಬರ್ತನ ಬಂದಿಲ್ಲ. ಲೈಕ್ ಕೊಡಿ, ಹೌದು ಲೈಕ್ ಕೊಡಿ. ಆಂಡು ಇರ್ನಾಂಡೆ ಎನ್ನಾಂಡಿಗೆ ಶಾಂತಕ್ಕ ಈರುಳ್ಳರಿಗೇನೊಂದಿಲ್ಲೇರು ಬತ್ತಂದಾದ ನಾಯ್ದ ಕಿನ್ನಿ ಅವು ಉಲ್ಟ ಕೇರ್ಲೆ ಬಾಕಿ ಇತ್ತಣ್ಣತಿ ಇಜ್ಜಿ ಪೋತುಂಡು ಬೊಲ್ಲು ಪೋತೆ ಬೊಲ್ಲೋಡು ಮನೊಂದಿಲ್ಲೇರು ಶಾಂತಕ್ಕ. ಪಿರ ಕೊರ್ಲವೆ ಶಾಂತಕ್ಕ ಅವು ಬಾಕಿ ಇತ್ತಣ್ಣತಿ ಬಾರಿ ನಮಡ ಮಾತ್ರ ನಾರು ವಟ ವಟ ಇನ್ನೊಂದು ಇಪ್ಪೀರು ಆತನ ಬಿ ಆತನಿಗೆ
ದೊಂಬು ಮಾರೆ, ವಾ ದೊಂಬು. ಬೇಲೆಗೆ ಪೋಪುನ ಅಂದಿ ಕಾರ್ಡ್ ಬತ್ತನೆಲ್ಲ ಕಾಕರುಂಡು ಇರೆನ್ನೆಲ್ಲ ಕಾಕರುಂಡು ಕಾರ್ಡ್ ಬತ್ತು ಅಂಚೂರು ಮ್ಯೂಟ್ ದೀಪವಿ ಅಂದ್
ಬಂದೆ ಹೇಳಿ, ಬೈತಾ ಇದ್ದೀರಾ? ಶಾಂತಕ್ಕ ಥ್ಯಾಂಕ್ ಯು. ಕೇಶವಣ್ಣ ಹಾಯ್, ಗುಡ್ ಮಾರ್ನಿಂಗ್. ಎತ್ತಿಯಾರ ಆಫೀಸ್ಗೆ ಇಜ್ಜಿ ಯಾನು ಚೂರ್ನಟ್ಟೆ ಪಾತೆರ ಬತ್ತೇರು ಅಂಚೆ ಚೂರು ಅಕ್ಕಡ ಚೂರು ಪಾತೆರ ನಿತ್ತ ಎಸ್ ಫ್ಯಾಮಿಲಿ ಬರಂದ ದಾದಿ ತೆಟ್ಟಂಡ ಹಾ ಬೇಯ್ಪದು ಪತಲ್ಲೇ ಬಯ್ಯ ತಿನ್ಕ ಪೊಯ್ ಜೋಕಲ್ ನೋಟು ನಮಕ್ಲ ಏತು ನಡಪುವರಿಗೆ ನಡಪುಡತೆ ಜೀವ ಗೆಡ್ಡೆ ಅತೆ. ಹಾಯ್ ಕೃಷ್ಣ ಅಣ್ಣ ಅಂತ ಕೇಶವಣ್ಣ, ಹಾಯ್ ಕೇಶವಣ್ಣ ಅಂತ ಕೃಷ್ಣ ಅಣ್ಣ. ಶಾಂತಕ್ಕ ದೂರ ಪೋಯಿರು, ಶಾಂತಕ್ಕ ಬ್ಯುಸಿ ಆಯಿರ ಅಂದತೆ. ತಿನ್ಪು ನಾವು ಬಿಡ್ದು ಒಕ್ಕ ದಾಲ ಇಜ್ಜು ಅಂಡಿ ಅಯ್ಯೋ ದೇವ ಬೊಕ್ಕ ದಾದ ಅನ್ಕೊಂತಾನೆ ಕೇಂಡೇರು ತೆತ್ತಿ ಬೋಡೆಂದು ಆಯ್ಕೆ ಬೋರ್ಡ್ ಬನ್ನಿ ದೂರ ಬಿದ್ದಾಡಿಯರಿ ದೂರ ಬಿದ್ದ ಹಾಂ ಅಂಗಡಿಗೆ ಪೋಸ್ಟ್ಗೆ ಇರುವ ಇಟ್ಟಿತ್ತು ಬಸ್ ಹಾಂ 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 ಅಲ್ಲ ಪುಚ್ಚಲ್ಲ ತುಂಬಿದಾಡ್ದಾರೆ ಹಾಂ ಹಾಂ ಅಯ್ಯೋ ದಾಯಿಗೆ ಪಾಪ ಹಾಂ ಅಮ್ಮ ಹುಷಾರಲ್ಲ ರೀ ಹಾಂ ಬರ್ತಾ ತಿನ್ಪುನ ಬಿಡ್ದು ಬಕ್ಕದ ಹಾಯ್ ಕೃಷ್ಣ ಅಣ್ಣ ಅಂತ ಕೇಶವಣ್ಣ ಇರ್ನ ಒಂಡೇ ಇರ್ನ ಇರೆಗ್ ದಾದಿ ದಾದಪ್ಪ ನಮ್ದಿಲ್ಲ ರೀ. ಸತೀಶ್ ಅಣ್ಣ ಹಾಯ್, ಗುಡ್ ಮಾರ್ನಿಂಗ್, ಹೇಗಿದ್ದೀರಾ? ಟೀ ಆಯಿತಾ? ಇರ್ನ ಮಂಡೆ ಇರ್ನ ಅಂತ ಮುದ್ದು ಅಕ್ಕ ಅಂತ ಹೇಳ್ತಿದ್ದಾರೆ. ಹೆಜ್ಜೆನವ್ರೆ ಹಾಯ್, 20 ಲೈಕ್ಡ್ ಅಂತ ಥ್ಯಾಂಕ್ ಯು. ಟೀ ಆಯಿತಾ ನಿಮ್ಮದು? ಆವಾಗಿನಿಂದ ಮಾತಾಡ್ತಾ ಇದ್ದೆ. ಹೌದಾ, ನಾನು ಮ್ಯೂಟ್ ಮಾಡಿದ್ದೆ. ಮುದ್ದಕ್ಕ ಟಿಫಿನ್ ಆಯಿತಾ? ಟಿಫಿನ್ ಆಯಿತು, ನಿಮ್ದಾಯ್ತಾ? ಹಾಯ್ ಮೂರ್ತಿ ಅಂತ ಎಂಥದ್ದು ಕಾಫಿಯಾ? ನೋಡಿ ಕೃಷ್ಣಣ್ಣ ನಿಮಗೆ ಹಾಯ್ ಹೇಳ್ತಿದ್ದಾರೆ. ಹೆಜ್ಜೆನವ್ರೆ ಏನು ತಿಂಡಿತ್ತು, ಏನು ತಿಂದ್ರಿ? ಕೃಷ್ಣಣ್ಣ ನಾನ ಯಾನು ಲೈವ್ ಬರ್ಪುಜಿ ಇನಿಕೇಂಡ್ ದಾದಾಣ ಕೇಶವಣ್ಣ ದಾಯಿಗ್ ದಾದ ವಿಷಯ ದಾದಾಂಡ್ ಎರಡಲ್ಲ ಬೇಜಾರ. ಅಲ್ಲೇ ಕೃಷ್ಣಣ್ಣ ಕೇಶವಣ್ಣೆ ನನ್ನ ಲೈವ್ ಬರ್ಪುಜೇರ್ಗೆ ಕೊಡಿపోయారు ಕೃಷ್ಣಣ್ಣ. ಎಂತ ಮಾವಿನ ಹಣ್ಣು ಕೊಡ್ತಿದ್ದೀರಾ? ಥ್ಯಾಂಕ್ ಯು ಕೃಷ್ಣಣ್ಣ. ಉಲ್ಲಾರೆ ಓ ಕೃಷ್ಣಣ್ಣ ಕೂಕು.
ಮೂರ್ತಿ ಅಣ್ಣ ಕಾಣೆಯಾದ್ರ? ಹೌದು, ಮೂರ್ತಿ ಅಣ್ಣ ಕಾಣೆಯಾಗಿದ್ದಾರೆ. ಅವರನ್ನು ಹುಡುಕಿ ಕೊಡಿ. లైవ్డ్ కెలవేరు ఆంజోకులు మరలు కట్టును ఎంకిష్ట ఇజ్జి అವು ಕೆಲವೇರು ಅವು ಕೇಶವಣ್ಣ ದಾದಿ ಗೊತ್ತುಂಡಿ ಇತ್ತೆ ಅವು ಅಕ್ಲಕ್ಲು ಪಾತಿರ್ನಾಗ ನಮ್ಮ ಮಧ್ಯ ಪೋನಾಗಲ್ಲ ಉಂದಾಪುಂಡತಿ ಕೋಡದ ವಿಷಯ ದಾದಾಂಡು ಇತ್ತೆ ಮೇರತಿ ದೆಪ್ಪೊಲಿಯ ಬೊರ್ಚ ಲೈವ್ದ ಹಿಂಗೆ ಪೋಡಿಗೆಲ್ಲ ಅಂಚ ಆಕಲಕ್ಲು ಪಾತಿರೊಂದಿಪ್ಪನಾಗ ಅಕ್ಲೆಗೆ ಇಷ್ಟ ಇಜ್ಜಿ ಪಂದ ಅನ್ನಾಗ ಒಂಜಿ ವೇಳೆ ಅಕ್ಲೆಗೆ ಇಷ್ಟ ಇಜ್ಜಿ ಅಕ್ಲ ಅಂಚೆಲ್ಲ ಇಪ್ಪುನ ಆ ಟೈಮ್ ನೀರು ಪಾತಿರ್ನಾಗ ಸರಿ ಆಪುಂಡಿ ಇಜ್ಜಿನದಾದ ಗೊತ್ತುಂಡಿ ಅಕ್ಲಕ್ಲು ಪಾತಿರೊಂದಿಪ್ಪನಾಗ ಅಕ್ಲೆಗೆ ಅವು ಪಾತಿರ ಕರೆಕ್ಟ್ ತೋಜುಂಡು ಆ ಟೈಮ್ ನೀರು ಪಾತಿರಿ ಎರಡು ಉಂಡತ್ತೆ ಅಂಚ ಪುರ ಬರ್ಪುಂಡು. ಯಾನ ಈಗ ಆ ಲೈವ್ದ ವಿಷಯ ಪಾತಿರ್ಜಿ ಇರಾಗ ಒಂದು ಸಜೆಷನ್ ಪನ್ಯಾತೆ ಮನ್ಪುಲಾಯನ ಮುದ್ದಕ್ಕ ಎಲ್ಲಿಗೆ ನಡ್ಕೊಂಡು ಹೋಗ್ತಾ ಇದ್ದೀರಾ? ನಾನು ಕೆಲಸಕ್ಕೆ ಹೋಗ್ತಿದ್ದೇನೆ. ಈ ಬ್ಯಾಕ್ಗ್ರೌಂಡು ಸೌಂಡ್ ಕೇಳಿ ನನಗೆ ಹೀರೋ ಫಿಲ್ಮ್ ಹರರ್ ಫಿಲ್ಮಾ? ಓಕೆ ಓಕೆ, ಹೌದಾ, ಹುಷಾರಕ್ಕ ನೀವು. ಓಕೆ ಓಕೆ, ಬೊರ್ಚಿ ಬೇತಲ ಇವುದ ವಿಷಯ ಅಂದಿ ಬೇತಲ ಇವುದ ವಿಷಯ ಬೊರ್ಚಿ ಆಂಡ ಇರೆಗೊಂಜಿ ಪಾತೆರ ಬನ್ನಿ ಈರೆ ಒಂಚೂರು ತೂಲೆಗೆ ಈರು ಆಲೋಚನೆ ಮಾಡ್ತಾರ ಕರೆಕ್ಟ್ ಆಪ್ನು ಕೇಶವಣ್ಣ. ಹೆಜ್ಜೆನೂ ಅವ್ರೆ ಹೇಳಿ ಮತ್ತೆ ಏನು ವಿಶೇಷ? ಉಳ್ಳಾರ ಕೇಶವಣ್ಣ ಪೋಯಾರ? ಎಲ್ಲರೂ ಹೋದ್ರಾ? ಕಮೆಂಟ್ ಬರ್ತಾಯಿಲ್ಲ. ಹೋದ್ರಾ? ಇದ್ದೀರಾ? ಸರಿ, ಹಾಗಾದರೆ ಹೆಜ್ಜೆನವರು ಇದ್ದೀರಾ? ನಾನು ಲೈವ್ ಎಂಡ್ ಮಾಡ್ತೇನೆ ಆಯಿತಾ? ಮಧ್ಯಾಹ್ನ ನಾನು ಆದರೆ ಲೈವ್ ಮಾಡ್ತೇನೆ, ಇಲ್ದಿದ್ರೆ ಮಾಡಲ್ಲ. ಆದರೂ ಇಷ್ಟೊತ್ತು ಯಾನ 3 years ಆಂಡ್ ಲೈವ್ಗುಡು ಏರಿಗಾಂಡಲ ಪೊಂಜೋಕ್ಲೆಗ್ ಬ್ಯಾಡ್ ಪಂತೆನ ಅತ್ತು ಏರೆಗ್ಲ ತತ್ತು ಪಾತಿರ್ದನ ಈರು ತತ್ತು ಪಾತಿರ್ದಿಜ್ಜರಿ ಕೇಶವಣ್ಣ. ಅಲ್ಪ ವಿಷಯ ಏನಾಂಡು ಪಂಡ ಅವು ಅಕ್ಲಕ್ಲ ಪಾತಿರೊಂದಿತ್ತಿರತೆ ಇತ್ತ ಅರೆಗ್ಲದಲ್ಲ ಬೇಜಾರಿತ್ತಿಜ್ಜಿ. ಓಕೆ ಅಕ್ಕ, ಬಾಯಿ ಬಂದೊಂದಿರ್ಲೇರು. ಅಂಚಾತು ಸರಿ. ನಾನು ಮಧ್ಯಾಹ್ನ ಆಂಡ ಲೈವ್ ಮಲ್ತೆ ಅವಿನ ಪೂರ ತರಕ್ ದೆತನೊಚ್ಚಿ ಕೇಶವಣ್ಣ. ಓಕೆನಾ? ಈರು ಸಪೋರ್ಟ್ ಮಲ್ಪೋರು ಮಾತಿರೆಗ್ಲ. ಓಕೆ ಸರಿ ಕೇಶವಣ್ಣ, ಬಾಯ್. ಹೆಜ್ಜೆನವರು ಬಾಯ್. ಆಮೇಲೆ ಯಾರೆಲ್ಲ ಲೈವ್ಗೆ ಸಪೋರ್ಟ್ ಮಾಡಿದ್ದೀರಾ ಎಲ್ರಿಗೂ ಥ್ಯಾಂಕ್ ಯು ಸೋ ಮಚ್. ಬಾಯ್ ಬಾಯ್.